ಹಲೋ ನಮಸ್ಕಾರ ಮಾತ್ರಿಗಳ, ಗುಡ್ ಮಾರ್ನಿಂಗ್. Good morning. ಇನಿ ಐತಾರ, ಐತಾರದೊಂಜಿ ವ್ಲಾಗ್ ನಿಗಳು ಶೇರ್ ಮಂತೊಂದುಲ್ಲೆ. ರಡ್ಡ್ ಮಂಗನಕ್ಲು ಉಲ್ಲೇರ್ ಮುಲ್ಪ, ಮುರಣಿ ಬೈದೇರು. ಅಂಚನೆ ಕುಲ್ಲೊಂದು ಲೆಪ್ಪುನ ಗೊತ್ತ ಕುಲ್ಲೊಂದು ತಿನ್ನೋದು. ಮುಲೊಂಜಿ ಇಲ್ಯ ಕಿನ್ನಿ ಮಂಗಿ ಉಂಡು. ಅಮ್ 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 ಅಮ್. ಇನಿ ಸಂಡೆದ ವ್ಲಾಗ್ ಕಾಂಡಿರ್ದೆ ಮಂತೆ ಮುಸುನ್ ತುಲಗೆ ಇಡೀ ಸರಿ ಎಣ್ಣೆ ಪಾರ್ದೆ ತರೀಕ್ ಕಾಂಡೆ ಕಾಂಡೆ ಹಾ? ಅಂಚ ಸೊ ಇನ್ನಿತ ವ್ಲಾಗ್ ತೂಕ ದಾದ ಮತ್ತ ಈ ಕಡೆ ಶೇರ್ ಮನ್ಪೆರೆ ಆಪುಂಡು ಮನ್ಪುವೆ. ಇನಿ ನಮ್ಮ ಒಂಜಿ ಪ್ಲ್ಯಾನ್ ಉಂಡು, ದೇವಸ್ಥಾನಗ್ ಪೋಪಿನಲ್ಲ, ಟೆಂಪಲ್ ರನ್. ಸೊ ಅಂಚ ತೂಕ ಇಂಥ ವ್ಲಾಗ್ನ ಶೇರ್ ಮಂತೊಂದುಪ್ಪುವೆ. ನಮ್ಮೊಟ್ಟಿಗೆ ನಿಕನ ನಿಜನ ಕಾಮಿಡಿ ಆ್ಯಕ್ಟರ್ ಪುಟ್ಟನೆಲ್ಲೆರು ಕ್ಯಾಮರಾ ಜೊತೆ ಫುಲ್ ಎಂಟರ್ಟೈನ್ಮೆಂಟ್, ಎಂಟರ್ಟೈನ್ಮೆಂಟ್, ಎಂಟರ್ಟೈನ್ಮೆಂಟ್. ಪುಟ್ಟ, ಧನ್ಯವಾದಗಳು. ಎಸ್ ಸಿ ಫ್ಯಾಮಿಲಿ ವ್ಲಾಗ್ಸ್ ಜೊತೆ ಕ್ಯಾಮರಾಮ್ಯಾನ್ ಕ್ಯಾಮರಾಮನ್ ಸಂಜಯ್ ಜೊತೆ ಮೇಘರಾಜ್ ಮತ್ತೆ ಉಚ್ಚಲಿಂಗ. Hi guys, good morning. ಇಂಗ್ಲಿನಿ ಪುಂಡಿ ದಿನಂದುಲ್ಲ ಬಾರ್ಲ ಈಗ. ನಿಕ್ ಬೇಬೈರ್ ಆಗ್ತು ಗೊತ್ತು, ಪುಂಜಿನಿಯರ್ ಗೊತ್ತು ನದ. ಬಾಕ ಪುಂಡಿದ ಉಳಾಯ್ತುಳ. ಬೆಲ್ಲ. ಬೆಲ್ಲ. ತಾರಾಯಿ ಮಿಶ್ರಣ ಮಂತದು ಐಕ್ ಪಿದೆ ಇರ್ದು ಪುಂಡಿದ ಕೋಟಿಂಗ್ ಕೊಡ್ದು, ಸಾರಿ, ರೈಸ್ದ ಕೋಟಿಂಗ್ ಕೊಡ್ದು ಅಂತ ಬಂದೆ. నేను ವಿಶ್ಲೇಷಣೆ ಮನ್ಪುನಾಂಡ ಸುರಾಣಿ. ಇಂಚ ಓಪನ್ ಮನ್ಪುನಾಗ ಇಟ್ಟು ನಮ್ಮ ರೈಸ್ ಬಕ್ಕ ಉಲೈಡ್ ಸೇವ್. ಉಲೈಡ್ ಬೆಳ್ಳ ಬಕ್ಕ ತಾರಾಯಿದ ಮಿಶ್ರಣ ಅಂತ ಓಡಿ. ರೈಸ್ ಪುಂಡಿ ರೈಸ್. ಪೆರ್ಗುಡೆ ಬಕ್ಕ ನಿಕ್ಲೆಗ್ ನಿಕನ ಅಂಚಿ ಸೈಡ್ ಒಂದು ಮಣ್ಣು ಪರ ಕೆರೆ ಪರಿತರ ಪಡ್ವೆ ನಿಕಲ ಕೊಟ್ಟುಂಡು. ಒಂದು, ಎರಡು, ಮೂರು, ನಾಲ್ಕು, ಐದು ಬಾಡಿಗೆ ಕೊಡಲಾಗುವುದು. ಅವನಿಗೆ ಪರಂ ಕೆರೆ. ಹ್ಮ್. ಪರಂಗ್ ಪರಂಗ್. ಸೇಫ್ಟಿ ಗಿಂಚ. ಪುಟ್ಟ, ನಂಗೆ ಟಪ್ಪ ಕೊರ್ಲೆ, ಟಪ್ಪ ಕೊರ್ಪಿನ ಇಂಚ ಅಲ್ಲಿ ಟಪ್ಪ ಪಂಡ ಇಂಚ ಪೂಜು ಅಲ್ಲಿ. ತಪ್ಪ ಇಂಚ ಕೊಟ್ಟೆ. ಟಪ್ಪ ಇಂಚ ಕೊಟ್ಟು ಟಪ್ಪ ಅಂಚ. ಅಂಚ ಹಾಕಿರ ಬಲ್ಲೆ, ಅನ್ನೆ ಪಲ್ಲೆ, ಅನ್ನ ಬಲ್ಲೆ ಅಲ್ಲ ತಿರ್ಲು. ಅನ್ನ ಬಲ್ಲೆ, ಅನ್ನ ಪಾಪ ಪಲ್ಲೆ ಪಲ್ಲೆ, ಅನ್ನ ಪಾಪ ಪಲ್ಲೆ, ಪಾಪ ಪಲ್ಲೆ. ಕೆಲವರು ಪುಂಡಿ ಬೊರ್ಚಿ ಬೊರ್ಚಿ ಪಂಡದು ಮೂಲು ಪಾರ್ದಿನಿ ಕುಡಬೋದು ಪದೊಂದು ಬತ್ತೀರು. ಚೀಪೆ ತಿನ್ನಾಗ ಅಂಚನೆ. ತಿಂಕ ತಿಂಕ ಅಂತ. ತಿನ್ನು ಬಕನಿಗೆ ಪಾರ್ದಿಂದ. ಅಲ್ಲಿ. ಪುಕ್ಕೇರಿ ಮಲ್ಲ ಪುಕ್ಕೇರಿ ಇತ್ತೆ ಪೋಂದುಲ್ಲ ತುಲೆ. ಸೊ ಮಗ ಬೋರ್ ಆಪುಂಡು, ರಡ್ಡ್ ದಿನ ಇತ್ತೀರ್, ಇತ್ತೆ ಪೋಂದುಲ್ಲೆರ್. ಬಟ್ ಎಂಕ್ಲೊಟ್ಟಿಗೆ ದೇವಸ್ಥಾನ ಪೋದು ಪಿರ ಬುಡ್ಪೇರು. ಮಗ ಮಗುಲು ಅಲ್ಪರ್ದೆ ಉಜಿರೆ ಪೋಪಿನಿಗೆ. Please welcome to Bangalore. Bangalore ಬಲೆ ಮಾಮಿ, ಬ್ಯಾಂಗ್ಳೂರ್ ಬರ್ತದೆ ಎಲ್ಲಡು ಉಂಟಲೆ ತಿರ್ಗಾಗ. ಒಂಜಿ ಬ್ಯಾಂಗ್ಳೂರ್. ಚಪ್ಪಲ್ ಬಿದೇರ್ದು ಪೊರ್ಲು ಮಾ ನಡುಟುದುಲಗೆ ಚೂಳಿ ಚೂಳಿ ಪೂತಿ ಉಲೈಡ್ ಕಾರ್ದಡಿ. ಅಷ್ಟೇ. ಗಾಡಿ ಅಲ್ಪ ಉಂಟುಂಡು. ಕೂಡ ಇಂಜ ಇಂಪ್ಲಾಕ್ಟ್ ಆರ್ಗೆ ಇಂಜಿನ. ಇನ್ಫ್ಲೂಯೆನ್ಸರ್ ಮೇ. ಅವು ಅವು ಇಂಜಿನ ಒಂಜಿ. ಅಲ್ಲಿ ಉಜಿರೆ ಡಾನ್ ಬತ್ತು ಕಾತೊಂದುಲ್ಲೆರ್. ಎಂಕುಲು ಇತ್ತೆ ವೆಯ್ಟ್ ಮಂತೊಂದುಲ್ಲ. ನಾ ರಡ್ಡ್ ಜನ ಬರ್ರೆ ಉಂಡು. ಸೊ ವೆಯ್ಟ್ ಮಂತೊಂದುಲ್ಲ ಎಂಕುಲು ಮುಲ್ಪ. ಅಶೋಕಣ್ಣನ ಫಾಲೋವರ್ಸ್ ಮೀನ್ ಇತ್ತಿನ ಕಮೆಂಟ್ ಪಾಡ್ಲೆ, ಅಶೋಕಣ್ಣ, ಅಶೋಕಣ್ಣ ಜೈ ಇನ್ ಪಾಡ್ಲೆ. ಮೇಗುನ ಫ್ಯಾನ್ಸ್ ಕೂಡ ಇತ್ತಿನ ಮೇಗು ಜೈ ಇನ್ ಪಾಡ್ಲೆ. ಎನ್ನ ಫ್ಯಾನ್ ಇಜ್ಜರ್ ಮಾರೆ, ಪೂರ ಮೊಕ್ಕನೇ ಫ್ಯಾನ್ ನಕುಲ್ ಪೂರ. ಟ್ಯೂಬ್ ಲೈಟ್. ಬೊಕ ಆರ್ನ ಲತಕ್ಕನ ಮೀನ್ ಸಂಘದ ಕುಲ್ ಮೀನ್ ಇತ್ತಿಂಡ ಜೈ ಸ್ವಾಸಯ ಸಂಘ ಸುಮಾರು ಪಾಡ್ಲೆ. ಜನ ಉಲ್ಲೆರತೆ. ಬೊಕ ಅಂದೇಟ್ ಕಮೆಂಟೆಡ್ ಲೋನ್ ಕೆ ನೋಡ್ಚಾರೆಡ. ಬೋಟಿಗ್ ಓಕೆ, ಇನಿ ನಮ್ಮ ಹರ್ಷನಲ ಗಾಡಿ ಬರಿಯರೆ ಟಿ ಟಿ ಪುಟ್ಟನ ಫ್ರೆಂಡ್ನ ಅಂಚಾದ ನಮ್ಮ ಸುರುಕು ಬತ್ತಿನಿ ಇದೆ. ಸೊ ತೂವೊಲಿ ಟಿ ಟಿ. ಸೊ ಹರ್ಷನ ಸುರುಕು ನಮ್ಮ ಬತ್ತಿನಿ ಟೆಂಪಲ್ಗೆ ಶರಾವು. ಸೊ ಶರವುಡು ಫಸ್ಟ್ ಪೂಜೆ ಆಪಿನಿ ಪೊಸ ಗಾಡಿಗೆ ಮಾತ ಗಣಪತಿ ದೇವಸ್ಥಾನಡ್ ಅಂಚಾದ್ ನಮ ಇನಿ ಬತ್ತಿನಿ ಶರವ್ ದೇವಸ್ಥಾನಡ್ ಮೂಲು ದೇವಸ್ಥಾನಡ್ ಗಾಡಿಗೆ ಪೂಜೆ ಆಯಿಬೊಕ ನೆಕ್ಸ್ಟ್ ಎಂಕುಲು ಕೂಡ ಬೇತೆ ಟೆಂಪಲ್ಗ್ಲ ಪೋಯೆರುಂಡು. ಸೊ ಉಂದು ಎಂಕನ ಪೂರ ಪ್ಲಾನ್ ಇನಿಯೇ ಪೋಯಿ ಪಂದ್ ಮಾತ ದೇವಸ್ಥಾನಗ್ಲ ಒಂಜಿ ಪ್ಲಾನ್ ಪಾಡ್ದಿತ್ತ ಪೋಡು ಪಂದ್. ಸೊ ಅರ್ಶನ ಗಾಡಿಲ ಬರಡ್ ಪಂದ್ ಒಟ್ಟಿಗೆ ಪೋಯಿ ಪಂದ್ ಪನೊಂದಿತ್ತೆ ಪುಟ್ಟೆ. ಅಂಚಾದ್ ಇನಿ ಆಯನ ಗಾಡಿ ಬತ್ತುಂಡು. ಸೊ ಅಂಚ ಇತ್ತೆ ಎಂಕುಲು ಸುರುಕು ಬತ್ತಿನಿ ಶರವು ಮುಲ್ಪ ಪೂಜೆ ಆಯಿಬೊಕ ನೆಕ್ಸ್ಟ್ ಎಂಕುಲು ಕಟೀಲ್ ಟೆಂಪಲ್ಗ್ ಪೋಡಂದುಲ್ಲ ಅತ್ ಪೊಲಲಿ ಟೆಂಪಲ್ಗ್ ದಾಯೆ ಪಂಡ ಕಟೀಲ್ ಡ್ದ್ ಫಸ್ಟ್ ಪೋಡು ಪೊಲಲಿಗ್ ಬೊಕ್ಕ ಕಟೀಲ್ಗ್ ಬರೋಡು ಅಂಚ. ಇತ್ತೆ ಇಡೆ ಬತ್ತ ಸುರುತ ಭೇಟಿ ನಮ್ಮ ಶರವ್ ಟೆಂಪಲ್. ಸೊ ಶರವ್ ಟೆಂಪಲ್ಗೆ ಬೈದ ಒಂಚೂರು ಲೇಟ್ ನಮ್ಮ ಹರ್ಷನ್ನೇ ಪೊಸತ್ ಟೂರ್ ಆ್ಯಂಡ್ ಟ್ರಾವೆಲ್ಸ್ ಗಾಡಿ ತೊಂದಿರು ಅಂಚ ನಮ್ಮ ತುಯ್ಯರೆ ಬೋದಿತ್ತ ಇನಿ ಅಂಚ ಶರವ್ ಫಸ್ಟ್ ಬತ್ತ ನೆಟೆರ್ದು ಬಕ್ಕ ನೆಕ್ಸ್ಟ್ ಕಟೀಲ ಅತ್ ಪೊಲಲಿ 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 ಪೋಪಿನಿ. ಸೊ ಇಂಚ ಎಂಗ ನೀನು ಟೆಂಪಲ್ ರನ್ ನಿಕ್ಲೆಡ ಶೇರ್ ಮಂತೊಂದು ಪೋ ತೂಲೆ ನಿಕುಲ್ಲ ಬಲೆ ಎಂಗನೊಟ್ಟಿಗೆ ದೇವಸ್ಥಾನ ಪೂರ ಪೋಂದು ಬರ್ಕ. ಬಲೆ ಬಲೆ ಗೈಸ್. ಗಾಡಿ ರೆಡಿ ಇಲ್ಲ ಚಪ್ಪಲ್ ಪಲ್ಲ ಚಪ್ಪಲ್ ಪೂರ ಗಾಡಿ ಹಿಡಿದಿಲ್ಲ ಗಾಡಿ ಬಚ್ಚು ಪಲೆ ಸಂಧ್ಯಾ ಆಮಿ ಗಾಟದ ಅಲ್ಲಿ ನಾನು ದಿಕ್ತಿ ಅಂತ ತಟ್ಟಿದೆ ಈಗ ಅಲ್ಲಿ ಅಂತ ತಟ್ಟಲೆ ಇಲ್ಲ ಅಂತ ತಟ್ಟು ತಟ್ಟು ಸಾಕಾದ ನೀವು ಇಲ್ಲಿ ಒಬ್ಬ ಪಾಪತೆ ಅನ್ ಬಾಲೆ ಒಬ್ಬ ಒಬ್ಬ ಪಾಪ ಈಗ ನಮ್ಮೇರ್ನ ಮಗಲ್ನ ಮೇಲ ಅಪ್ಪಗ ಪಾಪ ಇತ್ತು ಇತ್ತೆ ಭಯಂಕರ ಜೋರ ಆತ ಪಾಪ ಯಾನ ಏನ್ ಪಾಪ ಸತ್ಯವಂಡ ಯಾನ್ ಪಾಪ ಮಮ್ಮಿ ಪಾಪತೆ ಯಾನ ಪಾಪದ ಪಾಪ ಅಜ್ಜಿ ಪಾಪ ತಟ್ರೆ ಬನ್ನಿ ಅದು ತಟ್ರೆ ನೋಡಿ ಅಮ್ಮ ಬಂದ ತಟ್ಟಿ ತೀರೋ ಯಾನ್ ತಟ್ಟೋಡೆ ಬೊಪ್ಪನೆ. ಹಾಂ ಪರಿಜಪ್ಪ ಎಂಕುಲು ಶರವ್ ದೇವಸ್ಥಾನಗ್ ಪೋದು ಬತ್ತ ಕಂದ ಮೂಲಿನ ಪ್ರಸಾದ ನಾಲ್ ಮನ್ಪೋಲಿತ್ತೆ ಜೋಜನತೆ ಅವು ಅಲ್ಪ ಹಾನಿ. ಸೊ ಮೆರ್ನ ಗುಟ್ಟೆಪ್ಪು ಮಾತೆರೆಗ್ಲ ಇಂಕಲ ಯೂಟ್ಯೂಬ್ ಫೇಮಸ್ ಆಯಿನಾರು ಆಯ್ ಬಂತು ನಮಸ್ತೆ. ಸೊ ಕಮೆಂಟೆಡ್ ಪಾಡ್ಲೆ ಮೇರೆ ಗುರ್ತ ಉಂಡಂದ. ಪೂರ ಬಿಸಿ ಬಡ ಬಡ ಲೋಕಜ್ಜಿ ಬಡ ಲೋಕಜ್ಜಿ ಟೈಮ್ ಇತ್ತು ಟೈಮ್ ಇಂಕುಲು ಈ ರೀತಿ ತಿನ್ನೊಂದಿಪ್ಪುನು ಮೈಸೂರು ಮಸಾಲೆ ದೋಸೆ. ಮೈಸೂರು ಮಸಾಲೆ ದೋಸೆ. ಕುಡ್ಲಾಡುಗಳು ಒಂದು ಮೈಸೂರು ಗಂಧಿ. ಮಂಗಳೂರಿನಲ್ಲಿ ಮೈಸೂರು ಮಸಾಲೆ ದೋಸೆ. ಮೈಸೂರು ಗಂಧಿ. ಪಿದಾಡು ಎಂಕುಲು ಪಿದಾಡಿ ನಿತ್ತೆ ಜ್ಯೂಸ್ ಪರ್ಪಿಂತು ಎಂಗಲ ಕಿನಿ ಚಾ ಪರ್ದು ನಮ್ಮ ಮುಲ್ಪ ವಾಮಂಜೋಡು ಚಾ ಪರ್ದು ನಮ್ಮ ಇತ್ತೆ ಪೊಳಲಿ ದೇವಸ್ಥಾನಕ್ಕೆ ಪೋಂದುಲ್ಲ. ಗಾಳಿಡ್ ಫೀಲ್ ಝೀರೋ ಇಲ್ಲ ತಿಂತೇನೆ. ಈಗ ಬರ್ಸ ಸ್ಟಾರ್ಟ್ ಆಂಡ್ ಎಕಡ್ಚ ಬರ್ಸ ಇತ್ತು. ನಾನು ಹೋಗ್ಬಂದು ಯಾರು ನಮ್ಮ ಇತ್ತೆ ಪೊಳಲಿ ದೇವಸ್ಥಾನಕ್ಕೆ ಬರ್ತಾ ಸೋಲೆ ಕೈ ಮುಗಿದು ಬರ್ಪಾವೆ ಪೋದು ಬರ್ಪ. ಸೊ ಪೊಳಲಿ ದೇವಸ್ಥಾನ ಬೈದರುಲೆ ಕೈ ಮುಗಿದು ಬರಾಂಡು ಪೊಳಲಿ ದೇವಸ್ಥಾನ ಪೋದು ಬತ್ತಾ ಇತ್ತೆ ನೆಕ್ಸ್ಟ್ ಓಡೆ ಬಿಟ್ಟ ಕಟೀಲು ಕಟೀಲಿಗೆ ಇತ್ತೆ ನಮ್ಮ ಭೇಟಿ. Kukku Kukku lover ನಕಲು ಮಾತಿರಲ್ಲ ಮಗುಲು ತುಲಿ ಖಾಲಿ ಕುಕ್ಕು ತಿಂದ ಖುಷಿ. ಇಂದು ಕಿಚಡಿ ಇಂದು ಒಂಜೆ ದೆತ್ತೊಂದು ಎಂಕ್ ಪತೊಂಡ್ರ ಅಮ್ಮಿ ಬೈಕ್ ನಂಜನ ಅಂದ ತೊಂದಲ್ಲಿ ಕುಕ್ಕು ಆರು ಪೊಂಜು ಒಂಬೆ ನಮ್ಮ ಕಟೀಲ್ ದೇವಸ್ಥಾನಕ್ಕೆ ಬತ್ತ ತುಲೆ ಆಟ ಒಂದುಂಡು ಆಟ ನೋಡಿ. ಕಟೀಲ್ ಒಂಜಿ ರಶ್ ಇಪ್ಪುಂಡದೆ ದೇವಸ್ಥಾನ ತುಲೆ. ಅಪ್ಪ, ಜಾಸ್ತಿ car, full parking full. Parking ಜಾಗ ಉಂಡ. ತೂಲೆ ಫುಲ್ ಉಂಡು. ಕಟೀಲ್ಗೆ ಬತ್ತೈತೆ. ಕಟೀಲ್ ದೇವಸ್ಥಾನದಲ್ಲೇ ಪೋದು ಬರ್ ಬಂದು ಎಂಕಲ್ ಬರ್ಪಿನಿ ಪೋಪಿನ ಮಾತ್ರ ವಿಡಿಯೋ. ಏತ್ ಪೊರ್ಲು ತೂಲೆ ನೀರು ವಾ ತೂಲೆ ಪೊರ್ಲು ಖುಷಿ ಆಪುಂಡು ಸೌಂಡು. ಮನಸ್ಸು ಅನ್ನ ಪ್ರಸಾದ. ಬದಲಿ ಬದಲಿ. ಅದ ರಶಿ. ಬತ್ತೀನಿ ತಿನಿಯರ ಪಾರ್ಟಿ ಹರ್ಷರ್ನ ಲೆಕ್ಕಡು ಅಲ್ಲ ಐಸ್ ಕ್ರೀಮ್ ಬತ್ತನೆ ಎಂಕ್ಲೆಗ್. ರಿಷಿ ದೇವಸ್ಥಾನ ಪೋದು ಇತ್ತೆ ಪಿರ ಇಲ್ಲಾಗ ಪೋಂದು ಲಾಂಡ್ ಮಾತ ಟೆಂಪಲ್ ರನ್ನಿಂಗ್ ಕನ ಅಂಚ. ಸೊ ಬಸ್ ನೆಟ್ ರಿಕ್ಷಾಡ್ ಪೋನಾಗ ಕಾರಡ್ ಪೋನಾಗ ಬೋರ ಒಂದುಂಡು. ಅಮ್ಮಿ ಪದ್ಯ ಬರೋದಿಲ್ಲ ಅದು ಲೇಸ್ ಹೋಗದ ಸ್ವರ ಅಲ್ಲ. ಪದ್ಯ ಪದ್ಯ ಪಪ್ಪ. ಎಂಚಿನ ಸ್ವರ ಗೋಪಾಲ ಅನ್ನ ಇರ್ನ ಪದ್ಯ ಬನ್ನಿ. ಪಪ್ಪ, ನಿನ್ನ ಫೇವರೇಟ್ ಪದ್ಯ ಬನ್ನಿ. ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ನಾವಾಡುವ ಗೋಪಾಲ ಅನ್ನ ಇರ್ನ. ನಾವಾಡುವ ನುಡಿಯೇ ಕನ್ನಡ ನುಡಿ, ಸಿರಿ ಕನ್ನಡ ನುಡಿ. ತಕ್ಕೇಳಿ ಇಜ್ಜ. ಇರುವ ತಾನವೇ ಗಂಧದ ಗುಡಿ, ಅಂದದ ಗುಡಿ, ಗಂಧದ ಗುಡಿ. ಆಹಾಹಾ. ಹೇ ಹೇ ಹೇ. ಓಹೋ. ರಾಜ್ಕುಮಾರ್. ಬ್ಯಾಂಗ್ಳೂರು ಬಲೆ ಇಂಚನೆ ಜಾಲಿ ಆಪುಂಡು ಬಲೆ ಬೆಂಗಾಲಟಿಗೆ. ಹಸುರಿನ ಬನಸಿರಿಗೆ ಉಳಿದು ಸೌಂದರ್ಯ ಸರಸ್ವತಿ ಧರೆಗಿಳಿದು ಆಹಾ ಓಹೋ ಆ ಹಸುರಿನ ಬನಸಿರಿಗೆ ಒಳಿ. ಗೋಪಾಲ ನೀರು. ಸೌಂದರ್ಯ. ಮರತ ಹೋಗ್ತುಂಡು. ಪನ್ಲೆ, ಬೇತೆ ಪನ್ಲೆ, ಬೇತೆ. ಅವು ಪನ್ಪೇರು. ಅದೇ ಕಲ ಬಾಬು ಬಂತು. ಬೇತೆ ಪನ್ಲೆ, ಶೋಕುದ ಶೋಕುದ. ಜಿಂಕೆಗಳು ಕುಣಿದಾಡುತ್ತ ಹರಿದಿ. ಕುಡಂದ್ರೆ ಪಂತೆರ್ ಪಂತೆರ್. ಆಹಾ, ಓಹೋ. ಅವೇ ಬರ್ಪಿದ್ದಾರೆ, ಓ ಹೋ ಹೋ. ಗಗನವ ಚುಂಬಿಸುವ ಆಸೆಯಲ್ಲಿ ತೂಗಾಡುತ್ತ ನಿಂತ ಮರಗಳಲ್ಲಿ ನಲಿಯುತ್ತಿದೆ ಬಾನಾಡಿಗಳು, ನದಿಯಲ್ಲಿ ಸಂತಸದ ಹೊನಲು. ಇದು ರಮ್ಯ ಮೃಗಗಳ ತಾಣವು, ಈ ಭೂಮಿಗೆ ಇಳಿದ ನಾಕವು. ಆಹಾ, ನಾವಾಡುವ ನುಡಿ ಕನ್ನಡ ನುಡಿ. ಸಿರಿಗನ್ನಡ ನುಡಿ. ಕನ್ನಡ ನುಡಿ, ನಾವಿರುವ ತಾಣ ಕಂದದ ಗುಡಿ. ಪೊಯ್ ನಾ ಪೊಯ್. ಹಾರ್ನ್ ಪಾಡು. ಟಿಂಗ್ ಟಿಂಗ್ ಕಂದದ ಟಿಂಗ್. ಗುಡಿ, ಶ್ರೀ ಕಂದದ ಗುಡಿ. ನಮಗೆ ಗೊತ್ತಿರೋ ಸಾಂಗ್ ಇದೆ, ದಿಲ್ ಹೇ ಛೋಟಾ ಶಾ, ಛೋಟಿ ಸಿ ಆಶಾ, ದಿಲ್ ಕೆ ಎಂಕ್ಲ ಬರ್ಪುಜಿ. बोली सी आशा, चांद तारों का उड़ने की आशा. ಏನೊಂಜಿ ಬೇಗ ಬುಡುಮೆ ಪುಟ್ಟ. ಮಾಮಿ. ಯಾನ್ ಪೋಪೆ ಇಲ್ಲ ಬೇಗ. ನನ್ನ ಪದ್ಯಕ್ಕೆ ನೋಡಿ, ಇಂಚಿನ ಇಂಚ ಪುರ ಮನ್ಪುಡು. ನನ್ನೊಂಜಿ ಬೇತೆ ಪದ್ಯ ಪನ್ಪೆ, ಯಾರೇ ನೀ ದೇವತೆಯ? ಯಗೋ ದೇವರೇ, ಆಪುಜಿ. ಏನಾಗಬೇಕು ಕಾಣೆ, ಹೇಗೆ ತಿಳಿಯಲಿ ನಾ? ಆಪುಜಿ ಮಾರೆ ಅವನಿನ. ಪ್ರೀತಿಸಿ ಹೊರಟವಳು ಯಾರಿಗೆ? ಒಂದು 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 ಎಂಚಿನಪ್ಪ ಬೇಜಾರ್ದ ಫೀಲಿಂಗ್ ಸಾಂಗ್. ಫೀಲಿಂಗ್ ಸಾಂಗ್. ಅವಾಗ ಆಣುಲ ಫೀಲಿಂಗ್ ಸಾಂಗ್ ಬರ್ತಾ. ಪುಟ್ಟ ಪುಟ್ಟಗೆ ಇನಿ ದಾಲ ಸ್ವರ ಬರ್ಪುಜಿ, ದಯಪಂಡ ಕೈತಲ ಅಮ್ಮಿರ್ ಕುಲ್ದಿರತ್ತ. ಅಂಚದ ಆಯ್ನ ಕಾಮಿಡಿ ಮಾತಿನ ಒಂಚೂರು ಕಮ್ಮಿ ಉಂಡು. ಆ ಮುರಣಿ ಡ್ರೈವಿಂಗ್ ಸೆಕ್ಷನ್ ಬಾರಿ ರಾವಂದಿತ್ತಾಯಿ. ನೈಟ್ ವರ್ಷನ್ ಒಂಚೂರು ಬಿ ಕೇರ್ಫುಲ್. ಆ ಮುರಣಿ ಡ್ರೈವಿಂಗ್ ಸೆಕ್ಷನ್ ಅಬತರ ಪೋಂದಿಪ್ಪೆ. ಅಂಚೆ ಇನ್ನು ಸೈಲೆಂಟ್ ಉಲ್ಲೆ. ಅಂಚೆ ನಿಕ್ಲು ಪೂರ ಪುಟ್ಟನ ಕಾಮಿಡಿ ವೇಟ್ ಮಂತ್ ಉಪ್ಪರ್, ಬಟ್ ಇನಿ ಕಾಮಿಡಿ ದಾಲ ಇಜ್ಜಾಯ ನಾವೇ. ಇನಿ ಡೀಸೆಂಟ್ ಪಂಡ ಇನಿ ಟೆಂಪಲ್ ರನ್ ತೆಂಚ. ಮೇಘು ನಾ ಫೇವರೇಟ್ ಸಾಂಗ್ ಪಾಡ್ದ, ಬಂದ ಬಂದ ಮೇಘರಾಜ ನನ್ನ ಊರ ಕೆರೆಗೆ.